ಹಾಯ್ ನಮಸ್ಕಾರ ಮಾತಾಡ್ಯಾಗ ಚಲ್ಲರ್ ಬುರ ಸಂತೆಗಟ್ಟೆ ಬೈದೈತೆ ಮುಲ್ಪ ಸಚ್ಚು ಗೊಂಜಿ ಟ್ಯಾಟು ಪಾಡ್ರೆ ಉಂಡು ಬಂದೆ ಅಂಚ ಎಂಕೆಲ್ಲ ಸಂತೆಗಟ್ಟೆಡು ಪೆನ್ಸಿಲ್ ಕಿಲ್ಲರ್ ಬಂದು ಪ್ರಜ್ವಲ್ ಆಚಾರ್ಯ ಗೊತ್ತುಪುನಿಗಲೆ ಅಂಚ ಅಡೆ ಬೈದಾರ್ ನಡೆಗೆ ಡಿಸೈನ್ ಪೂರ ಸೆಲೆಕ್ಟ್ ಆತಜಿ ಪೋತೇರಾಕಲ್ ನಮ್ಮಲ್ಲ ತೂಕ ಏನ ಪೂರ ಆಪುಂಡು ವಾ ಡಿಸೈನ್ ಸೆಲೆಕ್ಟ್ ಮಲ್ಪೆ ಗೊತ್ತಿಜಿ ಆಲ್ರೆಡಿ ಒಂಜಿ ಆಯನ ಟ್ಯಾಟು ಉಂಡು ಕೈಟ್ ಅವೇನಿತ್ತೆ ಐಕ್ ಕವರ್ ಅಪ್ ಮಲ್ಪರೆ ಅವು ಪನ್ನ ದುಂಬು ಪಾಡ್ದಿನ ಟ್ಯಾಟು ಆತ ಕ್ಲಿಯರ್ ಇಜ್ಜಿ ಅಂತೆ ಲೈಟ್ ಆತಂಗೆ ಕಲರ್ ಪೂರ ಅಂಚ ಅವೇನು ಕವರ್ ಅಪ್ ಮಲ್ಪರೆ ಒಂಜಿ ಟ್ಯಾಟು ಮಲ್ತೊಂದುಲ್ಲೆ ತೂಕ ತೂದು ಬರ್ಕ ಏನ ಡಿಸೈನ್ ಮಲ್ಪುವೆ ಎಂಚ ಆಪುಂಡು ಎತ್ತು ಕೊಡ್ತಾ ಆಪುಂಡು ಗೊತ್ತಿಜ್ಜಿ ತೂದು ಬರ್ಕ ಸಚ್ಚು ಗುಲ್ದೆ ಮೂಲು ಆಂಡ್ ಸೆಲೆಕ್ಷನ್ ಆಂಡ್ ಉಂಡ ಐಟು ಡಿಸೈನ್ ಉಂಡ ಈ ಮಲ್ಲಿನ ಮೊಬೈಲ್ ಸುಜುಕಿ ಸಮುರಾಯ್ದ ಡಿಸೈನ್ ಇತ್ತೆ ಸೆಲೆಕ್ಷನ್ ಆಂಡ್ ಮೂಜಿ ಗಂಟೆ ಬೋರ್ಡ್ಗೆ ಕಂಪ್ಲೀಟ್ ಅವರೆ ಮೂಜಿ ಗಂಟೆ ಎತ್ತು ಬುಲ್ಪು ಎತ್ತು ಓಡಿತ್ತೆ ಅಂಚ ಮನ್ಪರೆ ಬಲ್ಲಿ ತೂಕ ಡಿಸೈನ್ ಸ್ಟಾರ್ಟ್ ಅದನ್ನ ಚಾಪರ್ರೆ ಬೋಯರೆ ನಾನು ಸ್ಟಾರ್ಟ್ ಮಲ್ಪನಾಗ ತೂಕ ಏನು ಚಾಪಣ ಎಡ್ಡೆ ಏರಿಯಾ ಮಾರಿ ಸ್ಟೆಪ್ ತೂನಾಗ ಚಿನ್ನ ಬಂದೊಂದಿತ್ತಿ ಮಿತ್ತು ಬಂದಾಗನೇ ಪೋಡಿಗೆ ಅಪ್ಪ ಕಲೀಲ ಬರ್ತನ್ ಮಾರಿ ಕಾರು ನಡ್ತು ಬೋರೆ ಎಡ್ಡೆ ಏರಿಯಾ ಮಾರಿ ಅದ ಚಿನ್ನ ತಿರ್ತು ಬೋರೆ ಯಾವ ಕಲೀಲ ಬರ್ತುಂಡು ಸ್ಟೆಪ್ಲ ಮಲ್ಲೆ ಒಂಜಿ ಟ್ಯಾಟು ಬಾರ್ದು ನಾನು ಅಂತೆ ದಿನ